ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಇನ್ನಿತ್ತು ನಮ್ಮ ರೆಸಿಪಿ ಉರ್ದುದ ವಡೆ, ಉದ್ದಿನ ವಡೆ. ನೆಕ್ ಬೋಡೈನ ಐಟಮ್ಸ್ రెడ్ గ్లాస్ ఉర్దును కమ్మి పండ 3 గంటೆ ನೀರ್ಟ್ ಪಾಡ್ದು ಬೊದುಲೋಡು. ಕಾಯಿ ಮುಂಚಿ, ಬೇವು ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಶುಂಠಿ, ತಾರೈ ಕಟ್ ಮಲ್ತನ ಈತ್ ಐಟಮ್ಸ್ ಉರ್ದುದ ವಡೆ ಮಲ್ಪಿರೆ ಬೋಡು. ನನ್ನ 3 ಗಂಟೆ ನೀರ್ಟ್ ಪಾಡ್ನಂಚಿನ ಉರ್ದುನು ಗ್ರೈಂಡ್ ಮಲ್ಪೊಡು. ನಮ್ಮ ಮುಲ್ಪ ಗ್ರೈಂಡರ್ಡ್ ಪಾಡೊಂದುಲ್ಲ, ಮಿಕ್ಸಿಡ್ಲ ಮನ್ಪೊಲಿ. ಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ಪುಗ. ಜಾಸ್ತಿ ನೀರು ಪಾಡಿರೆ ಬಲ್ಲಿ ಬಂದ ಎಡ್ಡೆ ಗಟ್ಟಿ ಉಪ್ಪೋಡು. ನನ್ನ ಚೂರು ಉಪ್ಪು ಪಾಡ್ಗ. ವಡೆಕ್ ಬೋಡೈನಂಚಿನ ಬಂದ ರೆಡಿಯಾಂಡ್ ನಾನ ಒಂದು ಗ್ರೈಂಡರ್ ದೆಪ್ಪುಗ. ನಾನ ಈ ಬಂದಗ್ ಕಟ್ ಮಲ್ತಿನಂಚಿನ ತಾರೈ, ಕಾಯಿ ಮುಂಚಿ, ಶುಂಠಿ, ಬೇವು ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ನನ್ನ ಎಣ್ಣೆ ಬೆಚ್ಚಾಯರೆ ದೀಕ. ಕೈಕ್ ಚೂರು ನೀರು ತಾಗಾದ್ ವಡೆಕ್ ಬೋಡೈನಂಚಿನ ಬಂದ ಗೆತೋನ್ಗ. ಬಿರೆಲ್ಡೆ ನಡುಕು ಒಂಜಿ ಹಾಲ್ಸ್ ಮಲ್ತದು ಕೊದಿಯುನ ಎಣ್ಣೆಗೆ ಪಾಡ್ಕ. ನನ್ನ ಒಂಜೆ ಹಿಡ್ದು 2 ಮಿನಿಟ್ ಎಡ್ಡೆ ಲೋ ಫ್ಲೇಮ್ಡ್ ಫ್ರೈ ಆವಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗು ಬೆಲ್ ಐಕಲ್ಲ ಪ್ರೆಸ್ ಮನ್ಪುಲೆ. ಒಂಜಿ ನಿಮಿಷ ಕರಿನಗ ಕಲರ್ ಚೇಂಜ್ ಆಪುಂಡು ತೂಲೆ ನನ್ನ ಮಗದ್ದು ಪಾಡ್ಕ. ಒನ್ ಸೈಡ್ ಎಡ್ಡೆ ಫ್ರೈ ಆತಂಡು ನನ್ನ ಒಂಜೆ 2 ಮಿನಿಟ್ ಫ್ರೈ ಆವೋಡು. ಉರ್ದುದ ವಡೆ ರೆಡಿಯಾಂಡ್ ನನ್ನ ಒಂದು ದೆಪ್ಪುಗ. ಉದ್ದಿನ ವಡೆ ರೆಡಿ. ನನ್ನ ಒಂಜಿ ಚಟ್ನಿ ದೊಟ್ಟುಗು ಒಂದಿನ ತಿಂದಿನ ಟೇಸ್ಟ್ ಸೂಪರ್. ಫ್ರೆಂಡ್ಸ್, ನಮ್ಮ ಚಾನಲ್ದ ವಿಡಿಯೋಸ್ನ ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಒಟ್ಟುಗು ಸಬ್ಸ್ಕ್ರೈಬ್ ಮಲ್ಪಂದನಕ್ಲು ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕುನಾಡೆ ಮುಟ್ಟ. ಬಾಯ್.